ಭೂತಾರಾಧನೆ ಬೊಕ್ಕ ನಾಗಾರಾಧನೆಗ್ ಪುದರಾಯಿ ನಾಡ್, ನೀತಿ ನಿಯತ್ತುಗ್ಲಾ ಕಲೆ ಕಾರ್ಣಿಕಗ್ಲಾ ಕೀರ್ತಿ ಪಡೆಯಿ ನಾಡ್ ತುಳುನಾಡು. ಇಂಚಿತ್ತಿ ತುಳುನಾಡು ಒಂಜಿ ಎರ್ಮಾಳು ಬೂಡು. ಎರ್ಮಾಳಿಗೆ ಒಂತೆ ದೂರಡು ಉಪ್ಪುನನೆ ಶಿರುವ ಪನ್ಪಿ ಊರು. ಶಿರುವಗು ಬೈದಿನ ಒಂಜೊಂಜಿ ದೈವ ದೇವೆರ್ನ ಪಿರವುಡು ಒಂಜೊಂಜಿ ಕತೆ ಉಂಡು. ಶಿರುವನು ರಾಜಮನೆತನ ಆಳ್ವಿಕೆ ಮಲ್ದಿನ ಇತಿಹಾಸ ಉಂಡು. ಶಿರುವದ ನಡಿಬೊಟ್ಟು ಐಕ್ ಸಾಕ್ಷಿಯಾದುಂಡು. ಪಿಲಾರ್ಖಾನ ಮಾನ್ಯೊಟ್ಟುದ ಮಹಾಲಿಂಗೇಶ್ವರ ದೇವಸ್ಥಾನಲು, ಮುಲ್ಕಾಡಿದ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ, ಕುಂಜಾರುಗಿರಿ ದೇವಸ್ಥಾನ ಉಂದೆಕ್ ಮಾತ ಒಂಜೆಕ್ಕೊಂಜಿ ಸಂಬಂಧ ಉಂಡು. ಶಿರುವದ ಕತೆನ್ ಎತೆನ್ ಪನ್ಪಿನಾಂಡ ಪನರೆಗ್ ಬಾಯಿಯಾವಂದ್, ಕೇನರೆಗ್ ಕೆಬಿಯಾವಂದ್, ಏಲ್ ರಾತ್ರೆ ಏಲ್ ಪಗೆಲ್ ಪಂಡ್ ಮುಗಿಯಂದ್, ಕಿಂಚಿತ್ತಿಡ್ ಪಂಡ್ ಮಿಂಚಿತ್ತಿಡ್ ಮುಗಿಪುನಾಂಡ ಕ್ಷೇತ್ರ ಪುರಾಣದ ಪಿರ್ಕಾರ ಪಿರಾಕ್ದ ಒಂಜಿ ಕಾಲೊಡು ಎರ್ಮಾಳು ಬೂಡುದ ಅರಸು ಮರ್ದ ಪೆರ್ಗಡೆ ಪನ್ಪಿನಾರ್ ಊರ್ದ ಜನಾರ್ದನ ದೇವೆರ್ನ ಆಯನೊಗು ಬರಿಯರೆ ನಾಲೂರ್ದ ನಾಲ್ ಮೆಯ್ಕಲ ಓಲೆ ಕಡಪುಡಿಯೆರ್ಗೆ. ಶುರುವೊಗ್ಲ ಓಲೆ ಬರ್ಪುಂಡು. ಓಲೆ ಪಿಂದಿನ ಶಿರುವದ ನಡಿಬೊಟ್ಟುದ ಅರಸು ಮೈಂದ ನಾಯಕೆರ್ಲ ಉತ್ಸವಗ್ ಪೋಪೆರ್ಗೆ. ಗೌಜಿ ಗದ್ದಲೊಡು ಜಾತ್ರೆ ಮುಗಿಲೆಕ್ಕನೆ ಮಾತೆರೆಗ್ಲ ಗಂಧ ಪುರ್ಸಾದ ದುಂಬತ್ತ ತಿಕ್ದ್ ಶಿರುವದ ಅರಸುಗು ಅಖೇರಿಗ್ ಕೊರ್ನಗ ಮರ್ದ ಪೆರ್ಗಡೆರೆಗ್ಲ ಮೈಂದ ನಾಯಕೆರೆಗ್ಲ ಪಾತೆರಗು ಪಾತೆರ ಆದ್ ಮನಸ್ತಾಪ ಬರ್ಪುಂಡು. ಉಡಲುಗಾಯಿನ ಬೇನೆ ಬೇಜಾರ್ಡ್ ನಡಿಬೊಟ್ಟುದ ಅರಸುಲು ರಾತ್ರೆಡ್ ಜೆತ್ತುದುಪ್ಪುನಗ ಆನಿ ರಾತ್ರೆದ ಕನೊಟ್ಟು ದೇವೆರ್ ತೋಜಿದ್ ನೆಕ್ಕ್ ಕಾರಣ ಯಾನೆ, ಯಾನ್ ನಿನ್ನ ಊರುಗು ಬರ್ಪೆ, ಎನನ್ ನಂಬುದು ನೆಲೆ ಮಲ್ಪುಲ, ಗುಡಿ ಕಟ್ಟಾಲ ಪಂಡೀರ್ಗೆ. ಕನೊಟ್ಟು ತೋಜಿನೆನ್ ನಿಜೊಟ್ಟು ಮಲ್ಪರೆ ನಡಿಬೊಟ್ಟುದ ಅರಸು ಮನಸ್ಸು ಮಲ್ತೇರ್. ಸುದೆ ಬರಿತ ಪಾಂಜಗುಡ್ಡೆ ಪನ್ಪಿನಲ್ಪ ತಪಸ್ಸು ಮಲ್ತೊಂದಿತ್ತಿನ ಭಾರ್ಗವ ಋಷಿಕ್ಲೆನ ಆಶೀರ್ವಾದ ನಟ್ಟೊಂಡೆರ್. ಗುಡಿ ಗುಂಡ ಕಟ್ಟಾದ್ ಭಾರ್ಗವ ಋಷಿಕ್ಲೆಡನೆ ವಿಷ್ಣುಮೂರ್ತಿ ದೇವೆರ್ನ ಮೂರ್ತಿ ಪ್ರತಿಷ್ಠಾಪನೆ ಮಲ್ಪಾವೆರ್. ಕಾಲ ಕಾಲದ ಅಂಕ ಆಯನ ಇಂಚನೆ ನಡತೊಂದುಪ್ಪುನಗ ಪಿಲಾರದ ತಂಬೆದೊಟ್ಟುಡು ಜತ್ತ ಬೈದ್ಯತಿನ ಬೆರಿಪತ್ತೊಂದು ಜತ್ರೊಟ್ಟುಗು ಬತ್ತಿನ ಜಾರಂದಾಯೆ ನನದುಂಬುಗು ಬರ್ಕೆದ ಇಲ್ಲು ಬುಡುದು ಚಾವಡಿದ ಇಲ್ಲಡು ಉಂತುಡು. ಕುಟುಮಗು ದೈವ ಆದಿತ್ತಿನಾಯೆ ಗ್ರಾಮಗು ದೈವ ಪನ್ಪಾವೊನೊಡು ಪಂದ್ ಅಟ್ಟಿಂಜಗ್ ಪೋದು ಅಟ್ಟಿಂಜದ ಗೋಳಿ ಮರತ್ತ ಮಿತ್ತುಂತುದು ಸುತ್ತ ತೂನಗ ರಾತ್ರೆಗ್ಲಾ ಬೊಲ್ಪು ಅರ್ಲುನ ಇರ್ಲ್ ತೋಜಿನಗ ಪುಣ್ಣಮೆದ ತಿಂಗೊಲ್ದ ಬೊಲ್ಪುಡು ಬಾನೊಡು ಪಗೆಲ್ ದೇವೆರ್ ಬೆಳಗಿಲೆಕ್ಕ ಬೆಳಗೊಂದಿತ್ತುಂಡಿಗೆ ನಡಿಬೊಟ್ಟುದ ಅರಮನೆ. ಜಾರಂದಾಯೆ ನಡಿಬೊಟ್ಟುಗು ಬನ್ನಗ ಸುರುಕ್ಕೆ ಅವುಲು ತಲವೂರ್ದು ನಿಲೆಯಾತಿನ ಆನಗ್ ಆನುಲಾ ಅತ್ತ್ ಪೊಣ್ಣಗ್ ಪೊಣ್ಣುಲಾ ಅತ್ತ್ ಮಾಮಲ್ಲ ದೈವ ಜುಮಾದಿ ಉಜ್ಜಾಲಡ್ ಕುಲೊಂದು ತೂಂಕೊಂದುಪ್ಪುನಗ ಬರಿಟೊಂತೆ ಜಾಗೆ ಜಾರಂದಾಯ ಕೇಂಡಿಗೆ. ಪರಗುರ್ಕಾರೆ ಯಾನುಪ್ಪುನಗ ಪೊಸಬಿನ್ನೆ ಈ ಏರ್ ಜಾಗ ಕೊರಯೆ ಪಂಡ್ದ್ ಜುಮಾದಿ ಪಂಡೆಗೆ. ಬತ್ತಿನಂಚನೆ ಪಿರಪೋಯರೆ ಜಾರಂದಾಯೆ ಕೇನಂದಿನ ಪಗ ಜಾಗ ಕೊರಿಯರೆ ನಾ ಕುಶಿಟಿತ್ತಿನ ಜುಮಾದಿ ಈ ಸೀದಾ ಪೋದು ಶಿರುವದ ಒಡೆಯೇ ವಿಷ್ಣುಮೂರ್ತಿ ದೇವೆರಡ ಕೇನ್ಲಾ ಪಂಡೆಗೆ. ಛಲಬುಡಂದಿ ತ್ರಿವಿಕ್ರಮ ಲೆಕ್ಕ ಏಲ್ ರಾತ್ರೆ ಏಲ್ ಪಗೆಲ್ ವಿಷ್ಣುಮೂರ್ತಿ ದೇವೆರ್ನ ಪಾದ ಪತೊಂದು ಕೇನ್ನಗ ಜಾರಂದಾಯಿ ಜುಮಾದಿನ ನ್ಯಾಯ ತೀರ್ಮಾನ ಮಲ್ಪರೆ ದೇವೆರ್ ಯಾನೊಂಜಿ ತಾರೈ ದಕ್ಕುವೆ ಅವು ಓಲು ಪೋದು ಬೂರುಂಡ ಅಲ್ಪ ಈ ಉಂತುಲಾ ಪಂದ್ ಪಂಡೇರಿಗೆ. ತಾರಾಯಿ ಉರಿ ಉಂಡಾಲ ಪಾದೆ ಪನ್ಪಿ ಜಾಗೆಡ್ ಬೂರ್ನವುಲು ಜೈನೆರೆ ನಿಧಿನ್ ಕಾಪುನ ಜವಾಬ್ದಾರಿನ್ ದೇವಿನ ಅವತಾರದ ದೈವ ಪಿಲಿಚಾಂಡಿಗೆ ಕೊರ್ದಿತ್ತೀರು ವಿಷ್ಣುಮೂರ್ತಿ ದೇವೇರು. ಪಿಲಿಚಾಮುಂಡಿ ದೈವದ ಒಟ್ಟುಗು ನಾಗೆಲ ನಿಧಿ ಕಾತೊಂದುಪ್ಪುನ ಕಾಲೊಡು ಕ್ಷೇತ್ರ ರಕ್ಷಣೆಗೆ ಜಾರಂದಾಯೆ ತಾನುಲಾ ಅವಳು ನಿಲೆಯಾನಗ ಜುಮಾದಿ ನಿನ್ನ ಕಾಲಾವಧಿದ ನೇಮ ಬುಡ್ದು ಪರಕೆದ ನೇಮ ಏಪಗುಂಡ ಆನಿದ ದಿನೊಟ್ಟು ನಡಿಬೊಟ್ಟು ದಿಲ್ಲರ್ದು ಎನ್ನ ನಗ ಮುಗ ಮಣಿ ಕಟ್ಸಲೆದ ಭಂಡಾರ ಜತ್ತದು ನಿನ್ನ ಬಲತ್ತ ಮೇಟ್ ಐತ ಸಿಂಗಾರ ಆವೊಡೊಂದು ವಾಗ್ದಾನದ ತೊಂಡುಗೆ. ಆದಿ ಅನಾದಿ ಕಾಲದ ಆನಿದ ದಿನೊಡ್ದು ಇನಿತ್ತ ದಿನ ಮುಟ್ಟಲ ಶಿರುವಗು ಇಲ್ಲದ ದೈವ ಆದ ಬತ್ತಿನ ಜಾರಂದಾಯಿ ಗ್ರಾಮದ ದೈವ ಆದ, ರಾಜಂದೈವ ಆದ, ಧರ್ಮ ಜಾರಂದಾಯಿ ಆದ ಆಗ ಭೋಗ ಪಟ್ಟ ಪರಕಿನ ಪಡೆತೊಂದು ಶಿರುವದ ಕಿದಕಿಲಾರ ಕಂಜಿ ಕೈ ಕಂಜಿ ಜೋಕುಲು ಬಾಲೆಲು ಬದುಕು ಭಾಗ್ಯ ಇಂಚ ಸರ್ವೊನ್ಲ ಸರ್ವಕಾಲೊಗ್ಲ ರಕ್ಷಣೆ ಮಲ್ತೊಂದುಲ್ಲೆ. ಜಾರಂದಾಯನ ಮದುಪುದ ನುಡಿ, ಸ್ವಾಮಿ ಬಬ್ಬುನ 16 ಗಡಿ, ವೈದ್ಯರ್ಲು ಬಬ್ಬರ್ಯನ ಸಿರಿಗಂಧದ ಕೊಡಿ ಶಿರುವದ ಮಣ್ಣಿಗೆ ಪುಣ್ಯಾದು ಕಣ್ಣಿಗೆ ಕಣ್ಣಾದು ಇನಿಕ್ಲಾ ಕಾತೊಂದುಂಡು. ಶಿರುವನು ನಿತ್ಯಲಾ ಕಾಪುನ ಓ ಮೈಮೆದ ಸತ್ಯುಲೆ, ಎಂಕುಲು ಬೆನ್ಪಿನ ಕಜ್ಜೊಡು ಎಂಚಿನಾಂಡಲ ಹೆಚ್ಚಿ ಕಮ್ಮಿ ಏರುಪೇರು ಕುಂದು ಕೊರತೆ ದಶ ದೋಷ ಇತ್ತೆಂದ ಇಸೊನು ಗರುಡಬಾಯಿಗೆ ಪಾಡ್ದು ಅಮೃತದ ಅಭಯನು ಎಂಕ್ಲೆಗೆ ಕೊರ್ದು ಕಾತನೊಡು ಪಂಡದು ನಟ್ಟೋನುವ.